ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮಸ್ಕಾರ. ಮೂಕೆದ ಸೊಲ್ಮೆಲು ನಮ್ಮ ಟಿವಿದ ಮಾತ ಪ್ರೇಕ್ಷಕರಿಗೆ ಬಂದುಲೇ ಒಂಜಿ ಪಾತ್ರ ಉಂಡು. ಸೂರ್ಯಗ ತೋಜಂದಿನ ಕವಿಕ್ ತೋಜುನಿಗೆ, ಕವಿಕಲ ತೋಜಂದಿನ ಒರಿ ವಿಮರ್ಶಕಗ ತೋಜುನಿಗೆ ಅಣ್ಣ ಮೂಲದಾದ ಗೊತ್ತನೆ. ಈ ಮೂಜಿ ಜನಕಲ ತೋಜಂದಿನ ವಿಮರ್ಶಕಗಳ ತೋಜಂದಿನ ವಿಚಾರಲು ನಾಟಕಕಾರಗ ತೋಜುಂಡು. ಅಂಚಾದ ಬಹುಶಃ ನಾಟಕ ರಚನೆ ಮಲ್ಪನಕ್ಲು, ನಾಟಕ ನಿರ್ದೇಶನ ಮಲ್ಪನಕ್ಲು, ನಾಟಕದ ಅಭಿನಯ ಮಲ್ಪನಕ್ಲು ನಮ್ಮ ಸಮಾಜ ಉಡುಪುನಂಚಿನ ಖುಷಿತ ವಿಷಯ, ಬೇಜಾರದ ವಿಷಯ, ನಮ್ಮ ಒವೆನು ಗಮನದೀದು ತೂಡು ಪನ್ಪಿನಂಚಿನ ಗಂಭೀರವಾಯಿನಂಚಿನ ಚರ್ಚೆದ ವಿಷಯ ಒಂದಿನ ಮಾತ ನಾಟಕದ ರೂಪಡು ವೇದಿಕೆದ ಮೆತ್ತು ಕಂತದು ಉಂತಾವೇರು. ಆಯ್ತೊಟ್ಟಿಗೆ ಸಂಗೀತದ ಬೆರಕೆ ಮಲ್ಪೇರು, ಡೈಲಾಗ್ಸದ ಪಂಚ್ ಕೊರ್ಪೇರು, ಸೆಟ್ಟಿಂಗ್ ಪಾಡ್ಬೇರು, ಒಟ್ಟು ಸಂತೋಷ ಕೊರೊಂದೆ ಖುಷಿನ ಕೊರೊಂದೆ ಆ ಗಟ್ಟಿದ ವಿಚಾರಲೇನು ನಮ್ಮ ಮನಸ್ಸದ ಉಲಾಯ್ಡು ಬಿತ್ತುವೇರು. ಒಂದೊಂದು ವಿಶೇಷವಾಯಿನಂಚಿನ ಶಕ್ತಿ, ಈ ವಿಶೇಷವಾಯಿನಂಚಿನ ಶಕ್ತಿ ತಿಕ್ಕು ನಾವು ನಾಟಕ ಕಲಾವಿದರು. ಇಂಚಿನ ಎತೋ ಕಲಾವಿದರು ನಮ್ಮ ತುಳುನಾಡುಡುಲೇರು ಪ್ರತಿಭಾವಂತರು. ಮೊಕ್ಕಲ ಪ್ರತಿಭೆಲು ಮಾತ ತೂಪಿನಿ ಎಂಚ ಒರಿಯರಿಯೇ ಒಂಜಂಜಿ ಪ್ರದರ್ಶನ ತೂವೊಂದು ಪೋಂಡ ಏತ್ ಪ್ರದರ್ಶನ ತೂವೋಡಾವು ಐಕ್ ಬೋಡಾದು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನಂಚಿನ ಪುಗಾರ್ತೆದ ನಮ್ಮ ಟಿವಿ ಸುಮಾರು ವರ್ಷದ ಮಲ್ತೊಂದು ಪುರಂಚಿನ ಪ್ರಯತ್ನ ಬೆತಬೇತ ರಂಗದ ಬೆತಬೇತ ಕ್ಷೇತ್ರದ ಕಲಾವಿದರೇನು ಟಿವಿದ ಮೂಲಕ ನಿಖಲ ಎದುರುಗು ಕಂತು ಉಂತಾವನು. ಒಂದು ಟಿವಿದ ಮುಖಾಂತರ ತೂಪಿನ ಕಾರ್ಯಕ್ರಮ ಮಾತ್ರ ಇಡೀ ವಿಶ್ವಡು ಸರಿಸಾಮಾನ್ಯ 177 ದೇಶಡು ಸೋಷಿಯಲ್ ಮೀಡಿಯಾಡು ಯೂಟ್ಯೂಬ್ಡು ಕುಡಂಜಾತಿ ಇಂಟರ್ನೆಟ್ದ ವಿಚಾರಲೇಡು ಈ ಕಾರ್ಯಕ್ರಮನು ಮಾತೆರ್ಲ ತೂವೊಂದು ಪೇರು ಆಯ್ತರ್ಥ ಕಲಾವಿದರಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಮನ್ನಣೆ ತಿಕ್ಕೊಂಡು ಆ ಉದ್ದೇಶನದ ಈ ಒಂದು ನಮ್ಮ ಟಿವಿ ಅರ್ಪಣೆ ಮಲ್ತಿನಂಚಿನ ಹೊಸ ಕಾರ್ಯಕ್ರಮ ಹೊಸ ಲೇಸ್ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮ ಕಲಾವಿದರಿಗೊಂದು ಶಕ್ತಿನ ಕೊರಡು ಅಂಚನೆ ತೂಪಿನಂಚಿನ ನಿಕ್ಲೆಗ್ ಸಂದೇಶದ ಒಟ್ಟಿಗೆ ರಂಜನೆ ಕೊರಡು ಪನ್ಪಿನಂಚಿನ ಉದ್ದೇಶಡು ಬಲೆ ಸುರುಮಲ್ಪಗ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಪಂತಗು ಬಲ ಕೊಡ್ತೇರು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಬೊಕ್ಕ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಕಲಾವಿದರಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾನಾದಿಗೆಯನ್ನು ಕೊರ್ಪಿನಂಚಿನ ಈ ಕಾರ್ಯಕ್ರಮನು ತೂಂಕುದು ಆಕಲ ಪರ್ಫಾರ್ಮೆನ್ಸ್ನು ತೂದು ಎಂಚೊಂಡು ಎಂಚ ಉಪ್ಪೊಡು ಎಂಚ ಪೋವಡು ಪನ್ಪಿನಂಚಿನ ಆ ತೀರ್ಪನ್ನು ಕೊರ್ಪಿನಂಚಿನ ಅಂತಾರಾಷ್ಟ್ರೀಯ ಮಟ್ಟದ ರಡ್ಡು ಜನ ತೀರ್ಪುಗಾರನಗಳು ಎನ್ನ ಎದುರುಡುಲೇರು ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲಬಾಯ್ಲ್ ಬೊಕ್ಕ ಅಂಚನೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮೊಕ್ಳಿಗೆ ಇರುವೆರೆಗ್ಲ ಯಾನೆ ಈ ಕಾರ್ಯಕ್ರಮಗಳು ಮೋಕೆದ ಸೊಲ್ಮೆಲೆನು ಸಂದಾಯ ಮಲ್ತಂದು ಎದುಕೊನೊಂದುಲ್ಲೆ ಸ್ವಾಗತ ಇರುವೆರೆಗ್ಲ ಸುಸ್ವಾಗತ. ಬಲೆ ಬಂದುಲೆ ಇನಿತ ಲೇಸದ ಇನಿತ ಪಂಥದ ಕಲಾವಿದರನ ತಂಡ ವೇದಿಕೆ ಮಿತ್ತು ಬರೊಂದುಲ್ಲೇರು ಸ್ವಾಗತ ಮಲ್ಪಗ ಸ್ಪರ್ಶ ಕಲಾವಿದರು ಸುರತ್ಕಲ್. ಹಲೋ ಪಲ್ಲೆ ಹರ್ಷಣ್ಣ ಅನ್ನ ಇತ್ತದ ವ್ಯವಸ್ಥೆ ಗೊತ್ತುಂಡತಿ ಯಾನ್ಲ ತಿಂಗಳಿಗೆ ಒಂಜಿ 30,000 ಬೆನೊಂದುಲ್ಲೆ ಭವ್ಯಲ ಒಂಜಿ 20,000 ಬೆನೊಂದುಲ್ಲ ಅಂದ್ ಬ್ಯಾಂಕಡ್ಲ ಒಂತೆ ಸೇವಿಂಗ್ಸ್ ಉಂಟು ನೀನು ಮಾತ ಬಾಲ್ಯದ ಫ್ಯೂಚರ್ಗೆ ಓಲಾಡಲ್ಲ ಇನ್ವೆಸ್ಟ್ ಮಲ್ಪೋಡು ಒಂದುಲ್ಲೆ ಈ ವಿಷಯದ ಬಗ್ಗೆ ಒಂಚೂರು ಪಾತಾರ ಎತ್ತಿಡು ಅಂದಂದು ಇದು ಆಫೀಸ್ ಟೈಮ್ ಅಂಡ್ ಇಫ್ ಯು ಡೋಂಟ್ ಮೈಂಡ್ ಯಾನಿರೇ ಬೇಡ ಕಾಲ್ ಮಲ್ಪೆ. ಓಕೆ ಓಕೆ ಸರ್ ಅಂದೆ ಏರ್ನ ಕಾಲ್ ಬಾಂಬೆ ಹರಿಶಣ್ಣನೇ ಒಂದೇ ಯಾಪಲ್ಲ ಪನ್ನೊಂತಾತ ಪ್ರೀತಿನ ಫ್ಯೂಚರ್ದ ಬಗ್ಗೆ ಪ್ಲಾನ್ ಮಲ್ಪೋಡೊಂದು ಅವೇ ವಿಷಯದ ಬಗ್ಗೆ ಒಂಚೂರು ಪಾತಾರ ಹೊಂದಿದ್ದೆ ಅಂದಿಯೇ ಎಂಕ್ಲವೇ ಯೋಚನೆ ಆತಂಡು ದೇ ನಮ್ಮ ಪ್ಲಾನ್ ಪಾಡ್ಲಕನೆ ಪ್ರೀತಿಗೆ ಒಂದು ಜಡ್ ಎಜುಕೇಶನ್ ಕೊರ್ದು ಅಲ್ಲಿನ ಡಾಕ್ಟ್ರ ಇಂಜಿನಿಯರ ಮಲ್ತದು ಅಲ್ಲಿನ ಜಡ್ಡ ಕಡೆಗೆ ಮದ್ಮೆ ಮಲ್ತು ಕೊರೋಡತೆ ಕರೆಕ್ಟ್ ಮದ್ಮೆ ಮಲ್ಪರೆ ಕೊರ್ದು ಉಂತೆಂದ ಟೈಮ್ ಅಂಡ್ ಆಫೀಸ್ ಒಂದು ಎಂಕ್ಲ ಟೈಮ್ ಅಕ್ಕ ಅಕ್ಕ ಇರೋ ಮೊಬೈಲ್ ಓ ಥ್ಯಾಂಕ್ ಗಾಡ್ ಗೌರಿ ಥ್ಯಾಂಕ್ಸ್ ಮಸ್ತ್ ದ ಪ್ರೀತಿಗೆ ಟಿಫಿನ್ ಪೂರ ರೆಡಿ ಮಲ್ತಾನ ಮಲ್ತಕ್ಕ ಅಲ್ಲಿಗೆ ಬೇಗ ಬೇಗ ತಿನ್ಪಾದು ಬಸ್ ಸ್ಟ್ಯಾಂಡ್ ತಡೆ ಕೊಂದು ಬಿಡ್ಲ ಕಾಲಿ ಇಡೀ ದಿನ ಮಲ್ಪೋಲ್ ಗೊತ್ತಾಂಡತ ಎಂಕ್ಲಿಗೆ ಪುರ್ತಾಣ ಎಂಕ್ಲು ಬಿದಾಡುವ ಅಕ್ಕ ಬಾಲೆದ ಶಾಲೆಡ್ ಇನಿ ಪೊಪ್ಪಮ್ಮನ್ ಬರ್ರ ಬಂತಿರ್ಗೆ ಓ ಪಂತಲಿಯಾ
ಇನ್ನು ಎಂಕ್ ಲಂಚ್ ಅವರ್ ಫ್ರೀ ಆಂಡ ಏನ್ ಪೋದ್ ಬರ್ಪೆ ಸರಿ ಆಯ್ತಾ ಬರ್ಪೆ ಎಂಕ್ಲು ಅಕ್ಕ ಅಯ್ಯೋ ಲೇಟ್ ಆಂಡ್ ಮಾರ ಇದೆ ದಾದ ನಿನ್ನ ಅಕ್ಕ ಬಾಳೆ ಅಪ್ಪಲ ಬುಲ್ತೊಂದಿಪ್ಪೋಲು ಅಲ್ಲಿಗೆ ಗೊಂಬೆ ಬೋಡಿಗೆ ಎಲ್ಲ ಬರ್ತಡೇ ಐತೆ ಗೊತ್ತಾನ್ ಬಯ್ಯಾಗ ನೆನೆ ಪಾಂಡ ಗೊಂಬೆನ್ ಬತ್ತೊಂಬರ್ಪ ಬಲೈ ಲೇಟ್ ಬರ್ಪೆ ಎಂಕ್ಲು ಬಾಲೆ ಓಲರ್ ಮಗ ಶಾಲೆಗೆ ಪೊರ್ತಾಂಡು ಗೌರಮ್ಮ ಡ್ಯಾಡಿಲ ಮಮ್ಮಿಲ ಪೋದಾಂಡೆ ಇತ್ತೆ ಪೋಯ್ನಾದ್ರೆ ಬಾಲೆ ಯಾನ್ ಡ್ಯಾಡಿಡ ದಾದನಕ್ಕೆ ನೋಡ್ ಅಂದಿತ್ತೆ ದಾದ ಮಗ ಡ್ಯಾಡಿ എന്നട ಪಾತೆರಂತೆ ರಡ್ಡು ದಿನ ಅಂಡು ಆರು ರಾತ್ರಿ ಆಫೀಸ್ ಇರ್ದು ಬನ್ನಾಗ ಯಾನ್ ಜೆತು ದುಪ್ಪೆ ಕಾಂಡೆ ಯಾನ್ ಲಕ್ಕು ದುಂಬೆ ಆರು ಆಫೀಸಿಗೆ ಪೋದುಪ್ಪೆರು ಗೌರಮ್ಮ ಡ್ಯಾಡಿಗೆ ಯಾನ್ ಪಂಡೆ ಇಷ್ಟೆಜ್ಜೆ ಗೌರಮ್ಮ ಆರ್ ದಾಯಿ ನನ್ನ ಮೂಕೆ ಮಲ್ಪುಜೇರು ಅಯ್ಯೋ ಬಾಲೆ ಅಂಚದಲ್ಲ ಇಜ್ಜಪ್ಪ ಇರ್ನ ಪಪ್ಪ ಬೇಲೆದ ಮಂಡೆ ಬೆಚ್ಚಡಿತ್ತೇರು ತೋಜೋಡು ದೇ ಇರ್ನ ಪಪ್ಪ ಪೋನಾಗ ದಾದ ಪಂಡೇರ್ ಗೊತ್ತುಂಡೆ ದಾದ ಪಂಡೇರು ಇನಿ ಬನ್ನಗ ಎನ್ನ ಬಾಲೆಗ್ ಮಲ್ಲ ಸರ್ಪ್ರೈಸ್ ಕನಪೆರ್ಗ ಇರಡ ಪನೂರ್ ಚಿಂದಲ ಪಂಡೇರು ಗೌರಮ್ಮ ಅವು ಸರ್ಪ್ರೈಸ್ ಅತ್ತು ಬೊಕ ಸರ್ಪ್ರೈಸ್ ಒವ್ವ ಒಂಜಿ ಬಾಲೆ ದೇ ಏನ ಬಂಗಾರತೆ ಬಾಲೆ ಕಿನ್ಯತೆ ಪೊರ್ಲುಡು ಶಾಲೆಗೆ ಪೋದು ಎಡ್ಡೆಡು ಕಲ್ತದು ಪೊರ್ಲುಡು ಬರುಡು ಬೊಕ ಈ ಗೌರಮ್ಮಗ ಇಂಗ್ಲೀಷ್ ಕಲ್ಪ ಹೊಡ್ಚಾ ಅಯ್ಯೋ ಗೌರಮ್ಮ ಅವು ಇಂಗ್ಲೀಷ್ ಅತ್ತು ಇಂಗ್ಲೀಷ್ ಒವ್ವ ಒಂಜಿ ಬಾಲೆ ದೇ ಶಾಲೆಗೆ ಪೊರ್ತಾ ಪುಂಡು ಬೊಕ ಆ ಡ್ರೈವರ್ ಅಂಕಲ್ ಬಿರ್ಪಿರಿ ಮಂತೊಂದು ಉಪ್ಪೇರು ಸರಿ ನಮ್ಮ ಪೋಯಿ ಬಾಯ್ ಗೌರಮ್ಮ ಬಾಯ್ ಮಗ ಜಾಗ್ರತೆ ಬಯ್ಯಗ ಮೂಲೆ ಬತ್ತಂತಲೇ ಆವು ಗೌರಮ್ಮ ಎಲ್ಲ ಕೊಂಡ ದಾಲದಿತ್ತ ನೋಡ್ಚಿ ಬಾಯ್ ಬಾಯ್ ಪ್ರೀತಿ ಕಮ್ ಹಿಯರ್. ನಿನ್ನ ಪೇರೆಂಟ್ಸ್ ಎಲ್ಲಿ? ಈಗ ಬರ್ತಾರೆ ಮಿಸ್. ನಿನ್ನೆ ಹೇಳಿಲ್ವಾ ಬರ್ಲಿಕ್ಕೆ? ಹೇಳಿದ್ದೇನೆ. ಬೇಗ ಬರ್ಬೇಕಾಯ್ತಾ? ಅರ್ಥ ಆಪುಲೆ ಚುಕ್ಲೆ ಒಂಜಿಲ ಅತ್ತುಮೆ ಚರಿತು ಅವೇರ್ಮೆ ಪೊಸತ್ತು ಅಂದ್ಯ ಯಾನ್ಲ ನಮ್ಮ ಏರಿಯಾಡು ಸುರುವೆ ತೂಪಿನಿ ಏರ್ ಲಿಜ್ಜಿರತ ಒಯ್ಕ್ಲ ಪಾತಿರ್ದುಕ ಬಲ ಅತ್ತುಮೆ ಚರಿತು ಇತ್ತದ ಜೋಕುಲು ಬಾರಿ ಬೇಗ ಬುಲೆ ಪುನತ ಅವಂದ್ಯ ಇತ್ತದ ಜೋಕುಲು ತಿನ್ಪಿನಿ ಪಿಜ್ಜಾ ಬರ್ಗರತ ಹಂಚ ಅತ್ಯ ಕೋಡೆ ಮೊರಣಿ ನಮ್ಮೆದುರು ತಾನು ಪಾಡೊಂತಿನ ಜೋಕುಲು ಇತ್ತಗುಲಗೆ ನಮ್ಮ ತಿಗಲೆ ಮುಟ್ಟ ಬಾತುಂತದ ಕರೆಕ್ಟ್ ಪಂಡ ಮಾತ್ರ ಬಲೆ ಇರು ಶಾಲೆ ಹಿಡ್ದಿತ್ತೆ ಬತ್ತೀನಿ ಅಂದು ಬಲೆ ಇರ್ನ ಪುದರ್ದ ಅದು ಪ್ರೀತಿ ಪ್ರೀತಿ ಬಾರಿ ಶೋಕ್ ತಪ್ಪುದಾರೆ ಎಗ್ಲೆಗ್ಲ ಜೋಕುಲ್ ಪಂಡ ಮಸ್ತ್ ಪ್ರೀತಿ ಜೋಕುಲು ಅತ್ಯ ಪೊಣ್ಣು ಜೋಕುಲು ಪಂಡ ಮಸ್ತ್ ಪ್ರೀತಿ ಅತ್ಯ ನಮ್ಮ ಪ್ರೀತಿ ಗೊಂಜಿ ಪ್ರೀತಿ ಚಾಕ್ಲೇಟ್ ಕೊಂಡು ನೆಂಚ ತುಲ ಸರಿ ಪನ್ಪತುಲ ಬಲೆ ಅದೇ ದೆತ್ತೊಲ್ಲೆ ಚಾಕ್ಲೇಟ್ ಎಂಕ್ ಬೊರ್ಚಿ ದೆತ್ತೊಲ್ಲೆ ಬಲೆ ಎತ್ತನು ಬಾಲೆ ಇರೇಗೆ ದೆತ್ತೊಲ್ಲೆ ಎತ್ತನು ಬೊರ್ಚಿ ದೆತ್ತೊಲ್ಲೆ ಬುಟ್ಲೆ ಗೌರಮ್ಮ ದಾದಣ್ಣ ಮಗ ತಾಯಿ ಬೂಡಿದರು ದಾಲೆಜ್ಜಿ ಬಾಲೆಗೆ ಒಂಜಿ ಚಾಕ್ಲೇಟ್ ಕೊರಿಯ ಆತಿ ಆನಂದ್ ಚಾಕ್ಲೇಟ್ ಕೊರ್ರೆ ಬತ್ತೀನಿ ದೆತ್ತೊಂದು ಜಾಲ್ ಅಲೆ ಚೂರು ಲೇಟ್ ಅಂಡ್ ಮಗ ಸರಿ ನಮ್ಮ ಪೋಯ್ ಕೊಡ್ರಿ ಚರಿತೆ ಎತ್ತೆ ಬಂಗಾಂಡಲ ಮಲ್ಲೇಜ್ ಆ ಪೊನ್ನದು ಚಾಕ್ಲೇಟ್ ತಿನ್ಪವಡೆ ಬಾಲೆ ಹಂಗೆ ದೆಪ್ಪುಲೆ ಮಗ ಬುಟ್ಲೆ ಗೌರಮ್ಮ ಯಾನ್ ಯೂನಿಫಾರ್ಮ್ ದೆಪ್ಪುಜಿ ಪಂಡ ದೆಪ್ಪುಜಿ ಹಟ್ಟ ಕಟ್ಟೋರ್ಚಿ ಮಗ ದೇ ಬಾಲೆ ಹಂಗೆ ದೆಪ್ಪುಲೆಯಾ ಬುಟ್ಲೆ ಗೌರಮ್ಮ ಯಾನ್ ಡ್ಯಾಡಿಲ ಮಮ್ಮಿಲ ಬರ್ಪುನ ಮುಟ್ಟ ದೆಪ್ಪುನ ಇಜ್ಜಿ ದೇ ಬೆಗ್ಗಾರು ವಾಸನೆ ಬರ್ಪುಂಡು ದಾದಾಂಡಿಗೆ ಬಾಬಾಗ
ದಾನೆ ಎತ್ತುಕೋಪ ದಾನೆ ನನ್ನ ಯೂನಿಫಾರ್ಮ್ ತೇಜಲ್ ಅಕ್ಕ ಕಾಂಡೆ ಪಂದಿತ್ತೆ ಶಾಲೆಗೆ ಪೋರೆ. ಓ ಇಂಕಿ ಆಫೀಸ್ ಟೆನ್ಷನ್ ಮದತೆ ಪೋಂಡಿಯಾ ಬಾಬಾ ದೇ ಆಂಡು ಮಗ ಸಾರಿ ಮಗ ದೇ ಯಾನೀರ್ನ ಮಿಸ್ಗೆ ಫೋನ್ ಮಲ್ತ್ಕೇನ್ವೆ ದಾದ ವಿಷಯ ಪಂದ್ ದೇ ಎಲ್ಲೇರ್ನ ಬರ್ತ್ಡೇ ತೇ ಇರಗಿನಿ ಡ್ಯಾಡಿ ದಾದ ಕನ್ಪೆ ಬಂತೇರು ಗೊಂಬೆ ಕನ್ಪೆ ಬಂತೀರತೆ ಮಮ್ಮಿ ಗೊಂಬೆನಾ ಬಕ್ಕ ಗೊಂಬೆ ಕನ್ಪೆ ಬಂತೀರಿ ಈ ರೀತಿ ಕೋಪಡ್ಕೊಳ್ಳಿ ಎರಡ ಡ್ಯಾಡಿಗ್ಲ ಬೇಜಾರಾಪುಂಡು ಅದೇ ಬಲೆ ಮಗ ಬೇಗ ಬಂದು ಡ್ರೆಸ್ ಚೇಂಜ್ ಮಾಡ್ಕೊಳ್ಳೆ ಅವೇ ಬೇಗ ಬಲೆ ಮಗ. ಗೌರಮ್ಮ ಡ್ಯಾಡಿ ಬತ್ತೇರು. ಡ್ಯಾಡಿ ಗೊಂಬೆ ಕಂದು ಜರೆ ಆಫೀಸ್ ಲೇಟ್ ಆದ್ ಬಂದಾಗ ಗೊಂಬೆ ಗನ್ಯಾರ ಮದತೆ ಪುಡಿಯೇ ಎಲ್ಲ ಏನ ಬರ್ಡೇ ಅದ ಎಲ್ಲ ಗೊಂಬೆ ಬತ್ತ ಮಾರ್ಪೇನ್ ಡ್ಯಾಡಿ ಎಲ್ಲ ಏನ ಬರ್ತ್ಡೇ ಏನನ್ನ ಶಾಪಿಂಗ್ ಅಲ್ಲಿ ತಂದು ಪೋಪರೆ. ಶಾಪಿಂಗ್ ಔಟಿಂಗ್ ಬಂದು ಇತ್ತಿನ ಕಾಸನ್ ಖರ್ಚು ಮಲ್ಕೊಂಡ ನಿನ್ನ ಫ್ಯೂಚರ್ ದಾದ ಮಲ್ಪುಂಡು ತುಲಾ ಇತ್ತಿನ ಆಫೀಸ್ ಓವರ್ ಟೈಮ್ ಬೇಲೆ ಮಲ್ತಂದುಲ್ಲೆ ಯಾನು ಓವರ್ ಟೈಮ್ ಬೇಲೆ ಮಲ್ತಂಡನೆ 4 ಕಾಸು ಜಾಸ್ತಿ ಸಂಪಾದನೆ ಮಲ್ಪೊಲಿ ಎಟ್ಟೆ ಬೆಂದಣ್ಣನೆ ಎಲ್ಲ ನಿಕ್ಲೆಟ್ಟೆ ತುಲಾ ಬೇತೆ ಜೋಕುಲಂಚ ಔಟಿಂಗ್ ಪ್ಲಾನಿಂಗ್ ಶಾಪ್ ಮಲ್ಪೊಚ್ಚಿ ಗೊತ್ತಾಡತ್ತಾ ಎಟ್ಟೆ ಓದುದು ಮಾಸ್ ಸ್ಟೆಪ್ನ ಪ್ಲಾನ್ ಮಲ್ ಹೋಗ್ಲೈ ಶಾಪಿಂಗ್ ಇಲ್ಲ ಬರ್ರಿ ಕಿರಿಕಿರಿ ಮುಗ್ಗ್ಯಾರೆ. ದನಿ ನಾನೇ ಕಾಶ್ಮೀರಿ ಪಡಿತಿಲ್ಲ ಹಂಚತ್ತು ದನಿ ಬಾಲಯ್ಯ ಅಪ್ಪಲ ಬೇಜಾರು ಉಪ್ಪಲು ಅಳ್ಳನಿಕುಲು ಪಾತಿರು ಜರು ಅಲ್ಲೊಟ್ಟಿಗೆ ಉಪ್ಪು ಜರು ಅಲ್ಲೊಟ್ಟಿಗೆ ಕೊಬ್ಬು ಜರು ಬಂದು ಮಸ್ತ್ ಪುಲ್ತೊಂದಿಪ್ಪಲ್ ದನಿ ಬೇಲೆದಲ್ಲ ಬೇಲೆ ಮಾತ್ರ ಮಲ್ಪೊಡು ಅಧಿಕ ಪ್ರಸಂಗ ಬಾತಾರೆ ಬಲ್ಲಿ ಎನ್ನ ಬಾಲೆ ಎಂಚ ಪಡಾಲಿ ನೆಂಚ ತಗೊಂಡು ನಾವು ಹೆಂಗೊತ್ತು ಅವೇ ಬಲ್ಪಿನ ಗತಿ ಹೆಚ್ಚು ಸಲಿಗೆ ಕೊಂಡ ತರಡಿಗೊಂದು ಬಾತಿರುವ ನಾನ್ ಸೆನ್ಸ್ ಬೇಲದಲ್ಲಿ ನಡೆದು ಬಾಡಿಕೆ ಎಲ್ಲ ಕಾಣು. ಮಮ್ಮಿ ಮಾತ ಜೋಕುಲ್ನ ಮಮ್ಮಿ ಡ್ಯಾಡಿ ನಕುಲು ಅಕಲ ಜೋಕುಲೆನು ಅಕುಲೆ ಸ್ಕೂಲುಗುಲೆ ತಂದು ಪೋದು ಪಿರ ಅಕುಲೆಲೆ ತಂದು ಬರ್ಪೇರು ನಿಕುಲ್ ದಾಯ ಮಮ್ಮಿ ಏನನ್ನು ಒಟ್ಟಿಗೆಲೆ ತಂದು ಪೋಪುಜಾರು ಇಂದೇ ಪ್ರೀತಿ ಮಾತ ಜೋಕುಲ್ನ ಮಮ್ಮಿ ಡ್ಯಾಡಿ ಲಕ್ಕ ಇದ್ನ ಮಮ್ಮಿ ಡ್ಯಾಡಿ ಹತ್ತು ಮಗ ಇದ್ನ ಮಮ್ಮಿ ಡ್ಯಾಡಿ ಇದ್ನ ಫ್ಯೂಚರ್ಗೆ ಎಡ್ಡೆನೆ ಪ್ಲಾನ್ ಮಲ್ದೇರು ಇಂದೇ ಇಂಗ್ಲಿಗೆ ಏಪಲ್ ಇರ್ನೊಟ್ಟಿಗೆ ಪೆರಾಪುಡೆ ಇರ್ನೊಟ್ಟಿಗೆ ಗೌರಮ್ಮ ಉಳ್ಳಿರತ್ತೆ ಅವ್ವಂದು ಮಮ್ಮಿ ಗೌರಮ್ಮ ದಾನೀನಿ ಬೈಜೇರು ಗೌರಮ್ಮ ಗೊಂಚೂರು ಜ್ವರ ಉಂಡುಗೆ ಅಂಚಾರು ಬೈಯಗ್ ಬರ್ಪೇರಿಗೆ ಇನ್ನಿನ ಬರ್ಡೇ ಪಾರ್ಟಿ ಉಂಡತೆ ಅವೇ ಬಲೆ ನಮ್ಮ ಯಾನೇ ಇರೇನು ಬಸ್ ಸ್ಟ್ಯಾಂಡ್ ಅಲ್ಪ ಬಿಟ್ಬೆ ಯಾಂಗ್ ಕೊಡ್ತೀನ ಚಾಕ್ಲೇಟ್ಸ್ ಮಾತ ಪಟ್ಟಿಲೆ ಬರ್ಪೇನು ಟಿಫಿನ್ ಮಾತ ಖಾಲಿ ಮಾಡ್ಕೊಳ್ಳೇವೆ ಬಾಯ್ ಬಾಯ್. ಚರಿತ್ ಒಂದೇ ಪರ್ಫೆಕ್ಟ್ ಟೈಮ್ ಇನಿ ಭಯ್ಯ ಆ ಬಾಲೆಗೆ ಚಾಕ್ಲೇಟ್ ತಿನ್ಪವನೆ. ಪ್ರೀತಿ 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 ಹಲೋ ಹಲೋ ಅರುಣ್ ಅನುಭವ್ಯ ಅರುಣ್ ಅದೇ ಪ್ರೀತಿ ನನ್ನಲ್ಲಿ ಇಲ್ಲಾಗ ಬೈಚಾಲ ಅರುಣ್ ನನ್ನಲ್ಲಿ ಇಲ್ಲಕ್ ಬೈಚಲ್ಲ ಇಜ್ಜಿ ರಿಕ್ಷಾ ಡ್ರೈವರ್ಗೆ ಕಾಲ್ ಮಾಡ್ಕೊ ಅರುಣ್ ಯಾ ರಿಕ್ಷಾ ಡ್ರೈವರ್ಗೆ ಫೋನ್ ಮಲ್ತೆ ಆರೆಂಗ್ ಪಂಡೇರು ಪ್ರೀತಿ ಸ್ಕೂಲ್ ತಲ್ಪ ಇಜ್ಜಲ್ಗೆ ದಾದನರು ನಿಂಗೆ ಮಸ್ತ್ ಪೋಡಿಗೆ ಒಂದು ನೀರು ಬೇಗ ಬಲ್ಲಿಗೆ ತುಲ ಈ ಗಡಿಬಿಡಿ ಮಲ್ಪೊಚ್ಚಿ ನಾ ಕೊಡ್ತಲ್ಲ ಸುಮಾರಾಣ್ ಯಾನ್ ವೈಕ್ಲ ಪೋದು ಒಂಜಿ ಪೊಲೀಸ್ ಸ್ಟೇಷನ್ ಕಂಪ್ಲೇಂಟ್ ಕೊಟ್ಟು ಬರ್ಪೆ ಸರಿ ಅರುಣ್, ಅಲ್ಲ ಫ್ರೆಂಡ್ ಬೇಗ ಇಲ್ಲ ಪೋದು ಬರ್ಪೆ ಆ, ಓಕೆ ಆ, ಸರಿ ಬೇಗ ಬಲೆ ವಿರಾಮದ ನಂತರ ನಿಮ್ಮ ಟಿವಿಗೆ ಸ್ವಾಗತ. ನಾನು ಅವಿನಾಶ್. ಇದೀಗ ಬಂದ ಸುದ್ದಿ. ಮಂಗಳೂರು ನಗರ ಸಮೀಪವೊಂದರಲ್ಲಿ ಒಬ್ಬ ಅಪ್ರಾಪ್ತ ಬಾಲಕಿಯ ಶವ ಗುರುತೇ ಸಿಗದ ರೀತಿಯಲ್ಲಿ ಪತ್ತೆಯಾಗಿದೆ. ಕಿಡಿಗೇಡಿಗಳು ಅತ್ಯಾಚಾರ ಮಾಡಿ ಕೊಲೆಗೈದಿರಬಹುದೆಂದು ಶಂಕಿಸಲಾಗಿದೆ. ಈ ವಿಚಾರವಾಗಿ ಪೊಲೀಸರು ಚುರುಕಿನ ಕಾರ್ಯಾಚರಣೆಯಲ್ಲಿ ತೊಡಗಿದ್ದು ಆರೋಪಿಗಳಿಗಾಗಿ ಬಲೆ ಬೀಸಲಾಗಿದೆ.
ಸಾವಿನ ಬಗ್ಗೆ ಸ್ಪಷ್ಟ ಮಾಹಿತಿ ಇಲ್ಲದೆ ತನಿಖೆ ನಂತರ ಸತ್ಯಾಂಶ ಹೊರಬೀಳಲಿದೆ. ಇಲ್ಲಡೆ ಇರಲಾರೆ ಅರುಣ ಇಲ್ಲುಂದೆ ಅಂದ ಸರ್ ಅರುಣ ಒಂಚೂರು ಲೆಪ್ಪೆ ಆರು ಒಂಚೂರು ಪಿದೈಪೋತೆ ಅಲೆ ಸರ್ ಬತ್ತೇರು ಅರುಣ್ ಪಂಡ ಇರೇನೆ ಅಂದು ಸರ್ ಪ್ರೀತಿ ಮನ್ಪಿನ ಬಾಲದ ಮಿಸ್ಸಿಂಗ್ ಕೇಸ್ ಕೊಡ್ತೀನಿ ಇರತ್ತೆ ಸರ್ ಎನ್ನ ಬಾಲೆ ತಿಕ್ಕೋಲೆ ಅಲ್ಲ ವಿಷಯದಾಲ ಗೊತ್ತಾಡಿ ಸರ್ ಒಂತೆ ಸಮಾಧಾನ ಅನ್ಪ್ಲೆ ಮೇಡಮ್ ಅರುಣ್ ಈರೇನು ಒಟ್ಟಿಗೆ ಒಂಚೂರು ಪಿದೆ ಬರುಣ್ ಸರ್ ದಾಲೇಜಿ ಕೇಸ್ ಬಗ್ಗೆ ಒಂಚೂರು ಇನ್ಫಾರ್ಮೇಶನ್ ಕೊಡು ಬಲೆ ಅರುಣ್ ತಾಯಿಗಳನ್ನು ಪೊಲೀಸ್ ಬೈದೇರು ಈ ದಾಲ ಟೆನ್ಷನ್ ಮಾಡ್ಕೊಂಚಿ ಅರ್ನೋಟು ದಾದನ್ ಕೇನ್ ಸರಿ ಬೇಗ ಬಲೆ ದಾದರುಣ್ ಪ್ರೀತಿನ ವಿಷಯದಾಲ ಗೊತ್ತಾಂಡೆ ಪ್ರೀತಿ ಓಲಲರು ಲಕ್ಕದ ಪ್ರೀತಿ ಪ್ರೀತಿಗೆ ಹಲೋ ಹಲೋ ಎಸ್ ಒಂದು ರೇಪ್ ಅಂಡ್ ಮರ್ಡರ್ ಬಲ್ದಿನಿ ಏಕಲ ಜವನೇರು ಈ ದಾದ ಮಲ್ಪ ಒಂದು ಹೆಂಗೆ ಗೊತ್ತುಚಿ ಅಡ ಅವು ಪ್ಯೂರ್ಲಿ ಆಕ್ಸಿಡೆಂಟ್ ಕೇಸ್ ಬಂದು ಈ ಪ್ರೂಫ್ ಮಲ್ಪಡು ಬೊಕ್ಕ ನಿಕ್ಕು ಸೇರೋಣ ಏನ ನಿನ್ನ ಅಕೌಂಟ್ಗೆ ಬತ್ತು ಸೇರೋಣ ಅರುಣ್ ಇಡೇ ಮುಟ್ಟ ಒಂದೊಂದು ಕೇಸ್ ರೇಪ್ ಆ್ಯಂಡ್ ಮರ್ಡರ್ ಆಯ್ತಾನೆ ಅಣ್ಣೊಂದು ಪ್ರತ್ಯಕ್ಷ ಸಾಕ್ಷಿನ ಹೇಳಿಕೆ ಪ್ರಕಾರ ಒಂದೊಂದು ಆಕ್ಸಿಡೆಂಟ್ ಕೇಸ್ಗೆ ಗೊತ್ತಾಣತೆ ಸರ್ ತಾತ ಸರ್ ದೇ ಅರುಣ್ ನೆತ್ತ ಬಗ್ಗೆ ಜಾಸ್ತಿ ಚರ್ಚೆ ಮಲ್ಪರೆ ಪೋಚ್ ಮಲ್ತಾರಂದಾಂಡ ಎಲ್ಲಿ ಇದಕ್ಕೆ ತೊಂದರೆ ಅವು ಗೌರಮ್ಮ ಬೈದ ಬಲ ಲಕ್ಕ ಮಗ ಲಕ್ಕ ಬಲ ಇರಗ ಬೋಳದು ಇನಿ ಗೌರಮ್ಮ ದಾದಗಂದರ್ ಗೊತ್ತಾ ಅಯ್ಯೋ दाय बोलता बोले पड़ती निकोलो बेलेग बोले ये बेलेग बोले ಈ ಬಾಲೆನು
ಅಕ್ಕ ಜೋಗುಲಿದ್ದಂದಿನ ಎಂಕ್ ಈ ಬಾಲ ಗೌರಮ್ಮ ಗೌರಮ್ಮ ಬಂದಲೆ ಪುನಗ ಕರ್ಲು ಕಡಿಲಕ ಓದಿತ್ತುಣಕ್ಕ ಬಾಲ ಬಾಲ ನನ್ನ ಏರಮ್ಮ ಏನಲ್ಲ ಗೌರಮ್ಮ ಲೆಪ್ಪುನು ಲಕ್ಕಲೆ ಮಗ ಅಪ್ಪೆಮ್ಮಗ ಪ್ರಾಯನಗ ಜೋಗುಲು ಅಪ್ಪೆಮ್ಮನೊಟ್ಟಿಗೂ ಪುಡಿಗೆ ಆಗಲ್ಲ ನೆನೆಪುಡಿ ಬರಬಲ್ಲಿದ್ದು ಪನ್ಪರತೆ ಅಂಚನೆ ಜೋಗುಲ್ಲ ಅಕ್ಲೆಗ್ಲ ಎಲ್ಲಿ ಒಪ್ಪುನಗ ಅವೇ ಆಸೆ ಪುಣತೆ ಅಣ್ಣ ಅವೆಲ್ಲ ತೆರಿಯಂದ ಪೋಯರೆ ಒಟ್ಟುಗೊಪ್ಪುನಗ ಎರೆಗ್ಲ ಏರ್ನ ಬೆಲೆಲ್ಲ ಗೊತ್ತಾ ಬುಜ್ಜಿ ಅವೇ ದೂರ ಮಗ ಆಗಲ್ಲ ನೆನಪುಡೆ ಜೀವನ ಇಡೀ ಸಯ್ಯೋದಿಪ್ಪುವ ಇನ್ನಿಕಲು ಬೇಲೆಗ ಪೋಲೆಯೇ ಎಟ್ಟೆ ಕಾಸು ಮಲ್ಪುಲೆ ದನಿ ಇರೆಗ ಬಾಲೆದ ಭವಿಷ್ಯ ಮುಖ್ಯಾಂಡೆ ಹೊರತು ಯಾಲ ಬಾಲೆದ ಬದುಕುಡು ದಾದ ಒಂದುಟ್ಟು ಬಂದು ತೂಪುನದ್ದು ಪುರ್ಸೋಸಿ ಸುಣದಲ್ಲಿ ಇಂದುಣೆ ಯಾನು ಏತು ಪಂಡಲ ಬೇಲೆದಲ್ಲತೆ ದಿಕ್ಕಲೆಗ ಪನ್ಪುನದ್ದು ಬುದ್ಧಿ ಹೆಂಗಿಚ್ಚಿದನಿ ಬೇಲೆದಾಲು ಬೇಲೆದಾಲ ಅದೇ ಉಪ್ಪುವೆ ಅಡದಲ್ಲಿ ಇತ್ತ ಬುಲ್ತದ ದಾಲ ಪ್ರಯೋಜನ ಇಚ್ಚಿ ಸ್ವಲ್ಪ ಉಡಾಯಿನ ತುಡರೆ ತೆಕ್ಕದಾಡತೆ ನಾನು ದಾದಿಸ್ತುಂಡಲ್ಲ ಕತ್ತಲೆ ಮಾತ್ರ ಕತ್ತಲೆ ಮಾತ್ರ ಬಾಲ ಬಾಲ ಡ್ಯಾಡಿ ಫುಲ್ ಪರ್ಚಿ ಡ್ಯಾಡಿ ಫುಲ್ ಪರ್ಚಿ ಹಿರಿಯನ್ನ ಭವಿಷ್ಯಗೂ ಎಡ್ಡನೆ ಪ್ಲಾನ್ ಬಲ್ದಾರು ಎಡ್ಡ ಕಾಸೆಲ್ಲ ಜತ್ತದಿಯಾರು ಅಡ ಎಂಗ ದಾದ ಬೋಡು ಎನ್ನ ಖುಷಿ ದಾದ ಬಂದು ಆಲೋಚನೆ ಮಲ್ತ ಜರತೆ ಡ್ಯಾಡಿ ಎಂಗೆನ್ನ ಭವಿಷ್ಯದ ಜಾಸ್ತಿ ಬೋಡೈನಿ ನಿಕಲ್ಲ ಮೋಕೆ ಅವು ನಿಕಲೆಗೆ ಅರ್ಥ ಬಂದೆ ಪೋಂಡತೆ ಡ್ಯಾಡಿ ಎನ್ನ ಭವಿಷ್ಯ ಭವಿಷ್ಯ ಬಂದು ಇನೀರ್ ಮಲ್ತಿನ ಪ್ಲಾನ್ ದ ಎದುರುಡು ಇನಿ ಹಾಳ ಸಮಾಜ ಗೊಬ್ಬಿನ ಗೊಬ್ಬು ಏನ ನೀ ರೀತಿ ಜಬುಟಾದನತೆ ಡ್ಯಾಡಿ ಫುಲ್ ಪರ್ಚಿ ಡ್ಯಾಡಿ ಫುಲ್ ಪರ್ಚಿ ಪ್ರೀತಿ ಮಮ್ಮಿ ಬದಲೇ ಮಮ್ಮಿ ಮಾತಾ ಜೋಕುಲ್ನ ಮಮ್ಮಿ ಡ್ಯಾಡಿ ನಕುಲ್ಲಕ ನಿನ್ನ ಮಮ್ಮಿ ಡ್ಯಾಡಿ ಹತ್ತು ಪಂತಿನ ಪಾತ್ರ ನೆನಪುಂಡತೆ ಆಂಡ ಎಂಕ ಬೋಡಿತ್ತೀನಿ ಮಾತಾ ಜೋಕುಲ್ನ ಮಮ್ಮಿ ಡ್ಯಾಡಿ ನಕುಲು ಅಕಲ್ನೊಟ್ಟಿಗೆ ಎಂಚ ಉಪ್ಪೆರ ನಿಕುಲ್ಲ ಎನ್ನೊಟ್ಟಿಗೆ ಅಂಚನೆ ಉಪ್ಪಡು ಬಂದು ಗೊಬ್ಬ ಒಡು ಬಂದು ಮಮ್ಮಿ ಕಾಂಡೆ ಇರೆಗೂ ಆಫೀಸ್ಗೆ ಪೋಪಿನ ಅಮಸರ ಬೈಯಗ ಬತ್ತದೀಯ ನಾನು ಓದು ಉನು ದಿನ ಪನ್ಪಿನ ಪಾತೆರ ಬಿಡ್ತು ಇನ್ನ ಬೈಡು ಬೇತೆ ದಾಲ ಬರೊಂದಿತ್ತು ಜೊತೆ ಮಮ್ಮಿ ಮಮ್ಮಿ ಹಿರಿಯ ನನ್ನ ಜಕ್ಕೆಲ್ಲಿ ಜೆಪ್ಪದು ಮಾನ ದಿನ ನೆನಪೇ
ಇಚ್ಛತೆ ಮಮ್ಮಿ. ಅಮ್ಮನ ಮೋಕೆ ಪಂಪಿನ ಪದದ ಅರ್ಥ ಗೊತ್ತಾವಂತೆ ಪೋಂಡತೆ ಮಮ್ಮಿ. ಗೌರಮ್ಮ, ಗೌರಮ್ಮ, ಎಂಕೆನ್ನ ಅಮ್ಮಂದು ಜಾಸ್ತಿ ಮೋಕೆ ಕೊಂಡಾರೀರು. ನಾನೊಂದಿ ಜನ್ಮ ಬಂದು ಇತ್ತುಂಡ ಯಾನಿ ಇರ್ನ ಮಗಲಾದ ಪುಟ್ಟುವೆ ಅರಳದ ತೆಲಿಪುಡಾಯಿನ ಪೊರ್ತುಡೆ ಪಾಡದ ಪೋಂಡತ್ತೆ ಗೌರಮ್ಮ ಎನ್ನ ಬದುಕು. ಒಂದಿ ಗಳಿಗೆದ ಸುಖಕ್ಕೂ ಎನ್ನ ಜೀವನಕ್ಕೂ ಅಂತ್ಯ ಕೊರ್ನ ನಿಗಲಿಗೆನ್ನ ಧಿಕ್ಕಾರ ಉಂಡು. ಯಾನು ದಾದ ತಪ್ಪು ಮಲ್ತೆ, ಯಾನು ಪೊಣ್ಣಾದ ಪುಟ್ಟಿನೇ ತಪ್ಪ. ಪೊಣ್ಣನ ಬದುಕು ಈತೇನ ಸಮಾಜದ ಕಾಮದ ದೃಷ್ಟಿಗೆ ಒಂಜಿ ಎಲ್ಲಿಯ ಪೊಣ್ಣು ಬಾಲೆ ಬಂದು ತೋಜಂದೆ ಅಕಲ ಆಸೆ ಈಡೇರಿಸೋಣ ಭೋಗದ ವಸ್ತು ಆಯ್ನ ಯಾನು ಇದು ಎನ್ನ ಒರ್ತಿನ ಕತೆ ಎತ್ತು ಎನ್ನಂಚಿನ ಏತೋ ಜೋಕುಲು ಇಂಚನೆ ಬಲಿಯಾತೆರು ಪೊಣ್ಣು ಜೋಕುಲ ಮಿತ್ತೆ ನಡಪುನ ಈ ದೌರ್ಜನ್ಯ ಎನ್ನ ಕತೆಗೆ ಅಂತ್ಯ ಒಡು. ಸಮಾಜ ನುಪ್ಪುಲಗಳ ಮಾತೇಳಲ ಕೈ ಮುಗಿದು ನಟ್ಟೊನುವೆ ನನ್ನಾಂಡಲ ಪೊಣ್ಣು ಜೋಕುಲೆನ್ನು ಬದುಕೆರೆ ಬುಟ್ಲೆ ಬದುಕೆರೆ ಬುಟ್ಲೆ. ಇದನೆಟ ನಮ್ಮದು ಇನಿ ಒಂಜಿ ಕಾಲ್ಪನಿಕ ಕತೆ ಅಂಡ ಒಂದು ಇನಿತ ಸಮಾಜರು ನಡತೊಂದು ಪುನಃ ಸತ್ಯ ಘಟನೆ ಸತ್ಯಾಂಶಗೂ ಅವೇತೋ ನೀರೆಲು ಅಡ್ಡ ಉಪ್ಪ ಜೋಕ್ಲೆಗೆ ಭವಿಷ್ಯಡ್ದು ಇತ್ತೆ ಬೋಡಾಯಿನಿ ಅಪ್ಪೆ ಅಮ್ಮನ ಮೋಕೆ ಸ್ವಾರ್ಥ ಬುಡ್ಲೆ ಜೋಕ್ಲೆನ ಆಸೆ ತೆರಿಲೆ ಮನೋರಂಜನೆಗಾದತ್ತು ಮನವರಿಕೆಗಾದು ಒಂದು ನಾಟಕ. ಎಸ್ ಬಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಇನಿ ಸಮಾಜಡು ಆಪಿನಂಚಿನ ಆ ಒಂಜಿ ಹಾಳು ವಿಚಾರ ಅವೇನು ಪರಿಣಾಮಕಾರಿಯಾದ ಆಕಲ ಅಭಿನಯಡು ಅಂಚನೆ ಆ ವಿಡಿಯೋ ವಿಜುವಲ್ಸನ್ನು ಬಳಕೆ ಮಲ್ತದ ಒಂಜಿ ಹೊಸ ರೀತಿಯ ಅನುಭವವನ್ನು ಕೊರನಂಚಿನ ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ಈ ತಂಡದ ಮಾತ ಕಲಾವಿದರಿಗೆ ಸುರುಕಾದ ನಮ್ಮ ಒಂಜಿ ತಾಟಿದ ಇನಾಮನ್ನು ಕೊರಕ ಕಂಗ್ರ್ಯಾಚುಲೇಷನ್ ಎಡ್ಡ ಪರ್ಫಾರ್ಮೆನ್ಸ್ ನಿಕಲ ನಮ್ಮ ತೀರ್ಪುಗಾರರನಕಲ್ನ ಅಭಿಪ್ರಾಯಕ್ಕೆ ಏನಿಡು ದುಂಬು ನಮ್ಮ ಇನಿತ ಈ ಸಂಚಿಕೆಗೆ ಬತ್ತು ಸೇರಿದಿರಂಚಿನ ಒಂಜಿ ಮಲ್ಲ ಬಿನ್ನೇರು ಅರೇನು ಪರಿಚಯ ಮಾಡ್ತಂದಿಲ್ಲ ಬಂದಲೆ ಮೂಲಕೆಯಲ್ಲೇ ತುಳುನಾಡದ ರಡ್ಡು ವೈರಲ್ ಆಯ್ನಂಚಿನ ವಿಷಯ ಒಂಜಿ ದಾದ ಪಂಡ ಕಟ್ಟಪ್ಪ ಬಾಹುಬಲಿನ ದಾಯ್ ಕೆರಿಯ ಪನ್ಪಿನಂಜಿ ಡೈಲಾಗ್ ಭಯಂಕರ ವೈರಲ್ ಆಯ್ನಂಚಿನ ಡೈಲಾಗ್ ಅಂಚನೆ ಒಂಜಿ ವೈರಲ್ ಆಯ್ನಂಚಿನ ಪದ್ಯದಾದ ಪಂಡ ಪ್ರೇಮ ನಾತೆ ಪಾಸ್ ಆಯೆ ಅಂಚಿನ ಒಂಜಿ ಪದ್ಯ ಪಂತಿನಾರು ಡೈಲಾಗ್ ಬಿಡ್ದು ಆ್ಯಕ್ಟಿಂಗ್ ಮಲ್ತಿನಾರು ಆತ ಮಾತ್ರ ತಂದೆ ತುಳು ಚಿತ್ರರಂಗದ ಇತಿಹಾಸಡು 100 ದಿನ ಬಲ್ತಿನಂಚಿನ ರಂಗ್ ಪನ್ಪೆನಂಚಿನ ಆ ಫಿಲ್ಮ್ನು ಡೈರೆಕ್ಟ್ ಮಲ್ತಿನಂಚಿನ ಮಲ್ಲ ಬಿರ್ಸಾತಿಕೆದ ಮಿಮಿಕ್ರಿದ ಮುಖಾಂತರ ಅರ್ನ ಪುದರ್ನ ಗೆತೊನ್ನಂಚಿನ ಹಾಸ್ಯದ ಮುಖಾಂತರ ಪುದರ್ನ ಗೆತೊನ್ನಂಚಿನ ಕಲಾವಿದರು ಎಂಕಲ ಒಟ್ಟಿಗುಲ್ಲೆರು ಆರು ಇನಿತ ಮಲ್ಲ ಬಿನ್ನೆರು ವಿಸ್ಮಯ ವಿನಾಯಕ ಅರೆಗೂ ಮೋಕೆದ ಸ್ವಾಗತ ಪನಂದುಲ್ಲ ಬಲೆ ಇನಿ ಸೃಷ್ಟಿ ಕಲಾವಿದರು ಸುರತ್ಕಲ್ ಮೊಕ್ಕಲು ಮಲ್ತಿನಂಚಿನ ಈ ಒಂದು ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಬಗ್ಗೆ ಏನ ಅಭಿಪ್ರಾಯಕ್ಕೆ ಏನಂದುಲ್ಲ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಲ್ ಬಾಯ್ಲ್ ಅಣ್ಣ ಈರಡ. ನಮಸ್ಕಾರ ಸ್ಪರ್ಶ ಕಲಾವಿದರಿಗೆ ಎಡ್ಡ ಒಂಜಿ ಸಂದೇಶ ಇತ್ತಿನ ಕಾರ್ಯಕ್ರಮ ಕೊರಿಯರ್
ಆಧುನಿಕ ಸಮಾಜಡಿನಿ ಉದ್ಯೋಗದ ಒತ್ತಡ ಜೋಕ್ಲಿನ ರಕ್ಷಣೆ ಬೊಕ್ಕ ಆರೈಕೆ ಮಲ್ಪನ ನಮ್ಮ ಗಮನ ದೀಜಿನ್ನಾಂಡ ದುಷ್ಪರಿಣಾಮ ದಾದಾಪುಣ ಪನ್ಪುನ ಬಗ್ಗೆ ಎಡ್ಡೆ ಮೆಸೇಜ್ ಇತ್ತಿನ ಕಾರ್ಯಕ್ರಮ ಕೊರಿಯರ್ ಸ್ಪೆಷಲಿ ಮಂಜುಷ ಸೂಪರ್ ಮಲ್ದೆ ಎಡ್ಡೆ ಪ್ರಾಯೋಗ ಮೀರಿನ ಅಭಿನಯನ ಕೊರ್ದು ಗೆಲ್ತಿದ್ದೇರು ಅಂಚನೆ ಕೆಲಸದಾರದೊಂಜಿ ಅಪ್ಪೆನ ಪ್ರೀತಿನ ಮಾತ್ರ ವಾತ್ಸಲ್ಯನ ತೋಜವನ ಪಾತ್ರಲ್ಲ ಪೊರ್ಲು ಮೂಡ್ದು ಬೈತಂಡು ಅಪ್ಪೆಮ್ಮನ ಪಾತ್ರಲ್ಲ ಬೈತಂಡು ಅಂಚನೆ ಊರಿ ನಕುಲು ಅಕಲೆಗೆ ಇತ್ತಿನ ಇತಿಮಿತಿ ತೊಲೈ ಅಭಿನಯ ಎಡ್ಡೆ ಕೊಡ್ತಾರೆ ಸಂದೇಶ ಎಡ್ಡೆ ಉಂಡು ಬ್ಯಾಕ್ಗ್ರೌಂಡ್ ಕೊಡ್ತೀನ ಈ ಇತ್ತನೆಟ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡಾತಿನ ಇಂಚಿನ ಕೇಸನ್ನು ಪೂರ ಫೈಂಡ್ ಔಟ್ ಮಲ್ತದ ಅವೇನು ಕೊರ್ದು ಕೊಂಚ ಅರ್ಥಪೂರ್ಣವಾಯಿನ ಮುಕ್ತಾಯನ ಕೊಡ್ತಾರೆ ಅಭಿನಂದನೆ. ಸೊಲ್ಮೇಲೆ ವಿಜಯಣ್ಣ ಇವ್ರನ್ನ ಅಭಿಪ್ರಾಯಗೂ ಬಲೆ ಈ ಪರ್ಫಾರ್ಮೆನ್ಸದ ಬಗ್ಗೆ ನಮ್ಮೊಟ್ಟಿಗೆ ಪುನಂಚಿನ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಎಂಚಿನ ಪನ್ಪೇರಂದು ಕೇನ್ಗ ಸ್ಪರ್ಶ ಕಲಾವಿದರಿಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲು ಸುರುಕಾದ ನಮ್ಮ ಬಾಲೆಗೆ ಒಂಜಿ ಮಂಜುಷಾಗೆ ಒಂಜಿ ಕುಡೋರ ಒಂಜಿ ಕ್ಲಾಪ್ ಕೊರಲಿ. ನೈಜ ಅಭಿನಯದ ಒಟ್ಟಿಗೂ ಆ ತುದ್ದದ ಡೈಲಾಗ್ನು ಭಾರಿ ಸುಶ್ರಾವ್ಯವಾದ ಅವಲ ಕರ್ಕಶ ಆವಂದೆ ಮಾತೆರೆಗಳ ಮುಟ್ಟು ಲೆಕ್ಕ ಒಂಜಿ ಬಾಲ್ಯದ ಬೇನೆಂಚೊಂಡು ಅಪ್ಪೆಮ್ಮಿ ಬ್ಯುಸಿ ಆನಗ ಒಂಜಿ ಅಪ್ಪೆಮ್ಮನ ಪ್ರೀತಿನ ಕಾತೊಂದುಪಣ ಒಂಜಿ ಬಾಲೆ ಆ ಬಾಲ್ಯದ ನಿರಾಶೆ ಆಯ್ಕೆ ತಕ್ಕ ಒಂಜಿ ಬೇಲೆದ ಒಂಜಿ ಗೌರಮ್ಮನ ಪಾತ್ರ ಒಂಜಿ ಅಪ್ಪೆ ಆದ ಆರೈಕೆ ಮಲ್ಪನ ಪಾತ್ರ ಇಂದು ಪೂರ ಬಹುಶಃ ನಮ್ಮ ಇತ್ತೆ ತುಳುನಾಡು ಅತ್ತು ಇಡೀ ಜಗತ್ತಡೆ ಒಂಜಿ ತುಯರ್ದಿಕ್ಕನ ಅಂಶ ಅಪ್ಪೆಮ್ಮೆ ಬ್ಯುಸಿ ಪೇರು ಕೆಲಸೋಡು ಕಾಂಡೆ ಪೋಂಡ ರಾತ್ರಿ ಬರ್ಪೇರು ಬಾಲ್ಯದ ಮೋನೆ ಅಮ್ಮೆರ್ನ ಮೋನೆ ಬಾಲ್ಯ ತು ಒಂದೇ ಒಂಜೊಂಜಿ ವಾರ ಆದುಪುಡು ವರ ಐತಾರಳ ದಿಕ್ಕುಜೇರು ದೇವರದ ಇಟ್ಟು ವರ ಅಂಚಿನ ಕಾಲ ಒಂದು ಐನು ಒಂಜಿ ಮನದಟ್ಟ ಆಪಿಲೆಕ ಒಂಜಿ ನಿರೂಪಣೆ ಮಲ್ತದು ವಿಜುವಲ್ ಪಾಡ್ದು ಕೆಲವು ಕಡೆ ಇಟ್ಟು ಭಾರಿ ಪರಿಣಾಮಕಾರಿ ಅವು ರೋಡು ಅವಡು ಶಾಲೆ ಅವಡು ಬಾಲ್ಯ ಪೋಪುಣೊಂದು ಇಂಕಲ್ನ ಮಂಡೆಗೆ ತೆರಿಪಾಯರು ಬಾಲ್ಯದಡಿ ಬೊಕ್ಕ ಇಂಚಿನ ಘಟನೆಲು ನಮ್ಮ ತುಳುನಾಡದ ಅಲ್ಪ ಅಲ್ಪ ಆದ ನಮ್ಮ ದುಂಬೆ ಬಾರಿ ಬೇಜಾರಡಲ್ಲ ನನ್ನ ಇಂಚಿನ ಘಟನೆ ಆವಂದಿ ಲೆಕ್ಕ ಅಪ್ಪೆಮ್ಮೆ ಒಂಜಿ ಜಾಗ್ರತೆ ವಹಿಸೋಡು ಬಾಲ್ಯದ ಜೋಕುಲ್ನ ದಾದ ಪ್ರೀತಿ ಅವು ಕೇನುಂಡು ಐನು ಕೊರಡು ಪನ್ಪಿನ ಒಂಜಿ ಸಂದೇಶ ಒಂಜಿ ಅತ್ಯುತ್ತಮವಾದ ಸಂದೇಶ ನಿಖಲು ಕೊಡ್ತಾರೆ ಮಾತಿರಲ್ಲ ಅಭಿನಯ ಪೂರ ಅಭಿನಯ ಮಲ್ಪೊಡೆ ದಯಬನ್ನಗ ಪೂರ ಒಂಜಿ ಪ್ರಬುದ್ಧ ಕಲಾವಿದರು ಮಲ್ಲ ತಂಡೊಡಿತಿನ ಕಲಾವಿದರು ವಿಜಯ ಕಲಾವಿದರು ಬಂಡ ದುಮ್ಮೂರು ದಿಂಚಿ ಎಂಕಲ್ನ ಶರತ್ ಎಂಕಲ್ನ ಭಾರಿ ಆತ್ಮೀಯರು ಶರತ್ ಮುಕ್ಕಲ್ನ ತಂಡೊಡ್ದು ಬೈದಿನ ಎರಡು ಜನಲ್ಲೇರು ಅಂಚೆನೆ ಮೇರು ಕಲಾ ಜಯಮಾತಾ ಬೈದಿನ ಎರಡು ಜನಲ್ಲೇರು ಅವು ಗೊತ್ತಾಪಣು ನಿಖಲ್ನ ಅಭಿನಯಡು ನಿಖಲು ಒಂಜಿ ತಂಡೊಡು ನುರಿತ ಕಲಾವಿದರು ಗೊತ್ತಾಪಣು. ಸೊ ಒಂದು ಆ ಕಂಕ್ಲೂಷನ್ ಲಂಚಿನಿ ನಮ್ಮ ತುಳುನಾಡದ ಪುಣಜೋಕ್ಲೆಗೆ ಆತಿನ ಪ್ರತಿ ಇಲ್ಲಲ ತೂಂದಾಂಡ ಅಕ್ಲೆಗೆ ಹೊರ ಆ ಕತೆ ಎನ್ನುದು ಬೋವು ಪಕ್ಕವಂತೆ ಜಾಗ್ರತೆ ರಾಪೇರು ಖಂಡಿತವಾದ ಜಾಗ್ರತೆ ರಾಪೇರು ಜೋಕ್ಲೇನು ಒಂಜಿ ಕೇರ್ಲೆಸ್ ಮಲ್ಪಂದೆ ಖಂಡಿತವಲ್ಲ ತೂಪೇರಿ ಆ್ಯಕ್ಟನ್ನು ತೋದು ಆ ನಿಕ್ಲೆಗೆ ಮಾತೆರೆಗ್ಲ ಎನ್ನ ಅಭಿನಂದನೆ. ಪೊರ್ಲುದ ಸಂದೇಶನ ಕೊಡ್ತೀರಿ ಕಾಪಿಕಾಡ್ ಮಾಸ್ಟ್ರು ಸೊಲ್ಮೇಲೇನು ಅರೆಗೆ ಸಂದಾಯ ಮಲ್ತಂದು ಇತ್ತೆ ನಮ್ಮೊಟ್ಟಿಗೆ ಪುನಂಚಿನ ಮಲ್ಲಭಿನೇರು ನಟೆ ನಿರ್ದೇಶಕೆ ಅಂಚನೆ ಹಾಸ್ಯ ಕಲಾವಿದೆ ಅದು ತುಳುನಾಡದ ನಮ್ಮ ಮಾತೆರ್ಲನ ಮನಸ್ಸನ್ನು ಗೆಂದಿನಂಚಿನ ವಿಸ್ಮಯ ವಿನಾಯಕ ಮೇರೆಡ್ದು ಇತ್ತೆ ಅಭಿಪ್ರಾಯ ಸುರುಗಾದು 2 ಜನ ಮಲಮಲ್ಲ ಜಡ್ಜಸ್ನ ಪುಲೇರು ನಾಟಕದ ತೂದು ಪನೋಲೆ ತಂದೆ ಈತ ಉಲಾಯ್ದಾಳ ನಿಕ್ಲಿಗೆ ಗೊತ್ತುಪ್ಪು ಎಂಚಿನದಾದ ನಾಡ ಓವರಾಲ್ ಏನು ಪನೋಡು ನಾಡ ಭಾರಿ ಒಂಜಿ ಎಡ್ಡ ರೀತಿದ ಒಂಜಿ ನಾಟಕ ತುಯಾರೆ ಕೊರಿಯರು ಬಹುಶಃ ಇತ್ತದ ದಿನದ ಜ್ವಲಂತ ಪರಿಸ್ಥಿತಿ ನಮ್ಮ ದೇಶೋಡೆ ಉಪ್ಪುನಂಚಿನವು ಸವೇನು ಭಾರಿ ಪೊರ್ಲುದ ರೀತಿಡೆ ಮಾತಿರ್ನಲ್ಲ ಅಭಿನಯ ಭಾರಿ ಖುಷಿ ಆಂಡೆಂಕ್. ಸೊ ಈ ಸೀರಿಯಸ್ ಅಥವಾ ಇಂಚಿನ ಇಮೋಷ್ನಲ್ ಡ್ರಾಮಾ ತೂಪುನ ಈಸಿ ಆಯ್ತು ಏನು ಆ್ಯಸ್ ಎ ಕಾಮಿಡಿಯನ್ ಅದು ಕಾಮಿಡಿಯೇ ತೂಪೆ ಜಾಸ್ತಿ ಅದು ಇಮೋಷ್ನಲ್ ತುಯಾರೆ ಪೋಪು ಇದಾವೆ ಕನ್ನಡ ನೀರು ಬೇಗ ಬರ್ಪುಣೆಂಕ್. ಸೊ ಅಂಚ ಅದು ಭಾರಿ ಖುಷಿ ಆಂಡ್ ಮಾತಿರ್ನಲ್ಲ ಎಸ್ಪೆಷಲಿ ಬಾಲ್ಯದ ರೋಲು ಭಾರಿ ಖುಷಿ ಆಂಡ್ ಸ್ಪರ್ಶ ಆರ್ಟ್ಗೆ ಸ್ಪರ್ಶ ಆಂಡ್ ನಿಕಲ ಓವರಾಲ್ ಮಾತ ಒಂಜಿ ಸ್ಟೋರಿ ಆವಡ್ ಬೊಕ್ಕ ಬಳಕೆ ಮಲ್ತಿನ ಮಾತಲ್ಲ ಮಲ್ಲ LED ಸ್ಕ್ರೀನ್ನ ನಿಕುಲು ಡ್ರಾಮಾಗ ಬಳಕೆ ಮಲ್ತಾರೆ ಮಸ್ತ್ ಖುಷಿ ಆಂಡ್. ಸೊ ಓವರಾಲ್ ಮಸ್ತ್ ಟಚ್ ಆಂಡ್. ಥ್ಯಾಂಕ್ ಯು. ವೆರಿ ಗುಡ್. ಭಾರಿ ಪೊರ್ಲುದ ಅಭಿಪ್ರಾಯನ ಕೊರಂಚಿನ ವಿಸ್ಮಯ ವಿನಾಯಕ ಮೇರೆಗೆ ಮೊಕ್ಕಿದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಸ್ಪರ್ಶ ಕಲಾವಿದರು ಸ್ಪರ್ಶ ಮಲ್ತೇರು ತೀರ್ಪುಗಾರನ ಮನಸ್ಸನ್ನು ಅಂಚನೆ ಈ ಕಾರ್ಯಕ್ರಮ ತೂಂದು ಪುನಂಚಿನ ನಮ್ಮ ಪ್ರೇಕ್ಷಕರನ ಮನಸ್ಸನ್ನು ನಿಖಲು
ಇಂಚನೆ ನನಾತು ವಿಚಾರಲೇನು ಈ ಪಂಥದ ಈ ಲೇಸದ ನಿಟ್ಟು ಕಂತದು ನಮ್ಮ ಮಾತೆನಲ್ಲ ಮನಸ್ಸನ್ನು ಮುಟ್ಟಲೇ ಪನ್ಪಿನಚಿನ ಶುಭಾಶಯನ ಕೊನೊಂದು ನಿಕ್ಲಿಗೆ ಮಾತೆಯನ್ನು ಪಿರಪ್ಪ ಪನಂದುಲೆ ಆಲ್ ದಿ ಬೆಸ್ಟ್. ಬಂದುಲೆ ಈ ಲೇಸಿಗೆ ಒತ್ತು ಸಹಕಾರವನ್ನು ಕೊಡ್ತೇವೆ. ಅಮೃತ್ ನೋನಿ, ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್, ಅರುಣಾ ಮಸಾಲ ಮೋಕ್ಲಿಗೆ ಮಾತೆರೆಗಳ ಮಾತ ಪ್ರಾಯೋಜಕರೆಗಳ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದುಲ್ಲ. ಅಂಚನೆ ಇನ್ನಿತ್ತ ಈ ಕಾರ್ಯಕ್ರಮಡು ಪೊರ್ಲುದ ತೀರ್ಪುನು ಕೊರ್ನಂಚಿನ 2 ಜನ ತೀರ್ಪುಗಾರರ ನಕ್ಲೆಗೆ ಅಂಚನೆ ಮಲ್ಲ ಭಿನ್ನರೆಗಳ ಗೌರವದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದುಲ್ಲ. ಪಂಥದ ಸವಾಲನ್ನು ಗೆತ್ತೊಂದು ವೇದಿಕೆ ಮಿತ್ತ ಬತ್ತದ ಪ್ರದರ್ಶನವನ್ನು ಕೊರೆದು ನಿಖಲ ಮನಸ್ಸನ್ನು ಗೆಂದಿನೆಂಚಿನ ಇನ್ನಿತ್ತ ಕಲಾ ತಂಡದ ಮಾತ ಕಲಾವಿದ ಬಂಧುಲೆಗಳ ಈ ಸಂದರ್ಭಡು ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದುಲೆ ಅಂಡ ಈ ಕಾರ್ಯಕ್ರಮದ ಮಸ್ತ್ ಮೋಕೆಡು ಮಸ್ತ್ ಅಭಿಮಾನುಡು ಸಂದಾಯ ಮಲ್ಪುನಂಚಿನ ಸೊಲ್ಮೇಲು ಅವು ಎರೆಗ ಪಂಡ ನಿಕ್ಲೆಗ್ ಕಾರ್ಯಕ್ರಮ ತುಯಿನಂಚಿನ ನಿಕ್ಲೆಗ್ಲ ಸೊಲ್ಮೇಲೆಲು ಸಂದಾಯ ಮಲ್ತಂದು ಇನ್ನಿತ ಈ ಸಂಚಿಕೆಯನ್ನು ಇಡಕ್ಕೆ ಮುಗಿತದು. ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಕಲಾವಿದರು ಏರ್ ಬರ್ಪೇರು ಆಕನ ಚಾತುರ್ಪು ದಾದ ಪನ್ಪಿನ ಮಾತೆಲ್ಲ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.